ಮರ ಇದ್ದಾವನ ಆಲ್ಗಟ್ಟಿ ಮರ ಕಟ್ಟಿದ್ದು ಒಂದು ಎಂಕಲ್ಲ ಓಲ್ ಪಾಡಲ್ಲ ಮಲ್ಲ ಬಕಾಸುರಿ ಅವೆಲ್ಲ ಬಿಡ್ಪುಜಿ ಫೋಟೋ ಶೂಟ್ ಅವನು ಐತೆ. ಹಲೋ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ನ್ಯೂ ವ್ಲಾಗ್. ಇನ್ನೊಂದು ಗುಡ್ ನ್ಯೂಸ್ ಪಂಡ್ರೆ ನಮ್ಮ ಚಾನೆಲ್ 3K ಸಬ್ಸ್ಕ್ರೈಬರ್ಸ್ ಕಂಪ್ಲೀಟ್ ಆಯ್ತು ನಮ್ಮ ಚಾನೆಲ್. ಸೊ ಥ್ಯಾಂಕ್ ಯು ಮಾತಿರಗ್ಲ ಇದು ಸಪೋರ್ಟ್ ಕೊರ್ನೇಕ್ ನನ್ನ ಸಪೋರ್ಟ್ ಇಂಚಿನ ಮಲ್ತೊಂದು ಪುಲೆ ಎಲ್ಲ ಟ್ರೈ ಮಲ್ಪೆ ಡೈಲಿ ವೀಡಿಯೋ ಮಲ್ಪರೆ ಮಸ್ತ್ ಪನೊಂದಿಲ್ಲ ಡೈಲಿ ವೀಡಿಯೋ ಮಲ್ಪೆ ಡೈಲಿ ವೀಡಿಯೋ ಪಾಡಲೆ ಅಂದೆ ಅಂಡ್ ಅವೇ ಕಂಟೆಂಟ್ ಬೋಡತ್ತೆ ಡೈಲಿ ವೀಡಿಯೋ ಪಾಡ್ರೆ ಅದೆಲ್ಲ ಕಂಟೆಂಟ್ ಸಿಕ್ಕೊಂದಿಜ್ಜಿ ತೂಪೆ ಕಂಟೆಂಟ್ ಇತ್ತು ಅದೆಲ್ಲ ಪಾಡ್ಗ ಇನ್ನಿಯನ್ನ ಮಾಮನ ಮಗಲ್ನ ಬಾಯ್ಕೆ ಸೊ ಅಂಚು ಸಂತೆಕಟ್ಟೆ ಬೋರಂಡು ಇದನ್ನು ಮೆಗ್ಗೆ ಬೈದೆಗೆ ಬ್ಯಾಂಗ್ಳೂರ್ದು ಅಂಚ ಏನು ಪಿಕ್ ಮಲ್ಪರವೇ ಇದೆ. ಸರಿ ನಾನು ಪಿಕ್ ಮಾಡ್ತೀನಿ ಕಡೆ ನಾನು ಬಕ್ಕ ಸಿಕ್ಕುವೆ ಚಲೋ ಬತ್ತೆ ಹಂಗಲ್ಲ ದೀಪಕ್ ಶೆಟ್ಟಿ ಒಮ್ಮೆನೆ ಪಿಕ್ ಮಾಡಿ ಬರ್ತೀನಿ. ಬಂಗಾರು ಹೊರ್ತಿತ್ತದಾಕಿನಿ ಏರಿ ಅಮ್ಮ ಬಿದ್ದಾಡ್ನ್ಯಾ ಖಾಲಿ ಆ ಕಾಸ್ಮೆಟಿಕ್ಸ್ ಒಂದು ಗೊಬ್ಬನ ಉಂಟು ಒಂದೊಂದು ಹೊಸ ಸುರ ನಿಂತೆ ಮಂಡೆ ಬಂದವನು ಅಲ್ಲ ಅಕ್ಕ ತಿಳ್ಕೆ ಅದೊಂದು ನನ್ನ ಬಿದ್ದಾಡ್ರೆ ಅಲ್ಲ ಬಾಯ್ ಬಂಡ ಅಲ್ಲಿ ಟಾಟಾ ಅಂತ ಬಾಯ್ ಟಾಟಾ ಬರ್ಬಿದ್ದಾರೆ ಹೆಂಗೆ ಪೋಡ ಬಿಡ್ತೀರಿ. ಸೊ ಫೈನಲ್ ಇತ್ತು ಹೆಂಗೆ ಬಿದ್ದಾರ್ದ ಸಂತೆಗಟ್ಟೆಗೆ ಗಾಡಿ ನಿಂಜದು ಹೆಂಗಲ್ಲ ರಮೇಶ್ ಶೆಟ್ರು ರಮೇಶ್ ಶೆಟ್ರ ಬಿಡಿ ಮಿಸಸ್ ವಾಣಿ ಶೆಟ್ರು ಅಂತ ಶಾರದಕ್ಕ ಮಕ್ಕ ಹೆಂಗಲ್ಲ ಕೃಪಾಲಿ ಮುಖ್ಯನ ಬುಡಿದಿ ಮುಖ್ಯನ ಮೆಗ್ಗಿ ಮುಖ್ಯನ ರಡ್ ಜೋಕು. ಸೊ ಬಿದಾರ್ದ ನನ್ನ ಅವಲೇಬೋದು ಅಲ್ತಾಫ್ ಭೇಟಿ ಅಂತ ಅಲ್ತಾಫ್ ಫಂಕ್ಷನ್ ಬಗ್ಗೆ ವಿಡಿಯೋ ಅನ್ಪೆ ಮಾಮಿ చెప్పాడు ಫೈನಲಿ ಇಂಕಲ ಡೆಸ್ಟಿನೇಷನ್ ಬತ್ತಾ ಯಾರು ಅಯ್ಯೋ ಆಯ್ತಾ ಮಾರೆ ನಾನು ಆರು ಬಂದ ಇಂಕಲ ಬಾಯ್ಕ್ ಅದ ಆಮೇಲೆ ಆಯ್ತು ಅಂದ್ರೆ ಆಂಟಿ ಟು ಬಿ ಇಂಕಲ ಬಾಯ್ಕ್ ಅದ ಕೊಡ್ನು ವಾವ್ ಬ್ಯೂಟಿಫುಲ್ ಎನ್ನ ಮಾಹಿತಿ ಇದೆಯಾ ಈಗ ಎನ್ನ ಮಾಹಿತಿ ಇದೆ ಎಂಕ ಸುರುಟು ಪುರ ಒಂದು ಮಾಮಿ ಪಟ ಬರ್ಪುಂಡೆ ವಿಡಿಯೋ ಓಲ್ ಪಾಡಲ್ಲ ಮಲ್ಲ ಬಕಾಸುರಿ ಅವೆಲ್ಲ ಬಿಡ್ಪುಜಿ ಬರ್ಪಿನೆಲ್ಲ ಬಿಡ್ಪುಜಿ ತಿಂಟೆಲ್ಲ ಬಿಡ್ಪುಜಿ ಆ ಬಂದ ಬದ್ದಾಂಡಿ ಫೋಟೋ ಶೂಟ್ ಅವನು ಐತೆ. ಲೈಫ್ ಸ್ಮೈಲ್
ఇంకా ముగ్గురు సెక్యూరిటీ గార్డ్ నగులు ಒಟ್ಟು ಉಳ್ಳಾಗಡ್ಡೆ ಉಲ್ಪಾಟಿಗೆ ಕುಲ್ರಜ್ಜಿ ಅಂಚ ಪಿದೈ ಸಿದ್ಧ ನಟ್ಟು ಬೋತೋರಿತ್ತೆ ಕೂತರೆ ಏತು ಬೋ ಸಮಾಧಾನ ಪೋಲ್ ತುಪ್ಪೆ ಅರಶಿ ಅಂಕಲ್ ಮೊಬೈಲ್ ಫಂಕ್ಷನ್ ಮಾಡಿ ಲಿಂಚಿನಿ ಹೆಂಗ್ರು ಪಿದೈ ಕ್ರೌಡ್ ಆಪುಜಿ 2 ಜನಕ್ಕಲ್ಲ ಅಂದ್ ಇಜಿನ ಬರ್ಪಿಜಲು ಮೂಲ ಬರ್ಪಿಜಲು ಆಂಡದ ಪಂಡದ ಕೇಂದ್ರ ಅಂದಲ್ಲಿ ಕೂಡ ಜನ ಸಮಾಧಾನ ಅಲ್ಪ ತಿದ್ದ ಅಂಚೆ ಉಂಟು ಕೊಂತಿ ರೋಡ್ ಮುಟ್ಟ ಯಾರು ತದಲ್ಪನು ಓರು ಮರ ಬಿತ್ತವನ ಆಲ್ಗಟ್ಟಿ ಮರಗಟ್ಟಿ ಬಿತ್ತಿನ ಬುಲ್ಬುಲಿತ್ತೆ ಏ ಉಲ್ಪೆಲ್ಲಿ बड़ा हरामी हो बेटा हेलो हेलो अच्छा मामुंडरी ओ आने आने अन्ना कಣ್ಣು ಕೈ ವ್ಯಕ್ತಿ ಜಾಸ್ತಿ ಅಣ್ಣ ರಾಜಿಗೆ ಬಂದಿತ್ತೆ ಬರ್ತಾರೆ
चकुल दिन का मुर्दले ತಿರಿಯದಿಲ್ಲ ಒಂದು ನಿಮಿಷ ಸರ್ ಮುಗ್ತದೆ ಮುಗ್ತದೆ ಎಸ್ ಮತ್ತೆ ಲೋಟಕ್ಕೆ ಬರಲಿ ಲೋಟೆ ಕೈಗೆ ಬರಲಿ మెల్ల బాకి వచ్చి చెప్పు ಬರಡ ಬರಡ ಗರಂ ಅದಕ್ಕೆ ಹಾ ಬಡಿ ಬಡಿ ನಾನು ಸಮ ಯಾರ ಮಗಲಿಗೆ ಬಲ ಸೊ ಫೈನಲಿ ini tenggalna baik ya ಕಾರ್ಯಕ್ರಮ ಆಡಿ ಈಗೆಲ್ಲ ಆನೈತೆ ವಿಡಿಯೋ ಪಾಡೊಂದಿಲ್ಲ ತೂಲೆ ಎಂಚಾಯ್ತನ ಬರುವ ಬಾಯ್ಕ್ ಅದ ಎಡ್ಡತ್ತನ ಇಂಕಲೆಗೆ ಆಕ್ಚುಲಿ ಎಂಕೆಡ್ಡೆತ್ತಿದ್ದಿ ದೇವನಾಗ ಹೆಂಗ ದಾಲ ಗಮ್ಮತ್ ಬಲ್ಪರ ಆಯ್ತಿದ್ದಿ ಎಂದೇ ಬಲ್ಪರ ಆಯ್ತಿದ್ದಿ ರೆಡ್ ಜೋಕುಲ್ಲ ಬುಲ್ತು ಅಂತ ಸೊ ಅಂಚಾದ ಯಾನೊಂಜಿ ಜೋಕ್ಲಿನ ತಂದು ಬಿದ್ದ ಇತ್ತೆ ಕೂಲಿ ನಿಗೆಲ್ಲ ವಿಡಿಯೋ ತೆಗೆದು ತೂದುಪ್ಪಾರು ಆಲ್ರೆಡಿ ಯಾನೊಟ್ಟು ಇದು ಯಾನ್ ಹೊಂದಿತೀನಿ ಪಾಡ್ದು ಈ ಅದು ಯಾನ್ ಜೆಪಡ ಬಡ ಕೊಡ್ತು ಬರೋ ಯಾನ್ ಇತ್ತಿ ನೋಡಿ ಈ ರೋಡ್ ಅಣ್ಣ
ಸಖತ್ ಆಕ್ಟಿಂಗ್ ಮಾಡ್ತಿದ್ದೆ ಕಾರಣ ಕಲಾವಿದ ಕಾರಣ ನಮಸ್ಕಾರ ಕಾರಣ ನೀನು ಓಕೆ ಓಕೆ ಅಲ್ಲಿ ಬಡ ಗೊತ್ತಲ್ಲ ಅವು ಜನ ಜಪ್ಪಡ ಯಾಂಬೆ ಇದೆ ಅವು ಬೊಕರ ಇದೆ 2000 ಯಾಂಬೆ ಇದೆ ಸೊ ಏನಕ್ಕಿದೆ ಗೈಸ್ ಈ ವ್ಲಾಗ್ ನೀಟಾಗಿ ಏನು ಮಲ್ಪೆ ನಾನು ಸಿಗ್ಗ ನಮ್ಮ ನೆಕ್ಸ್ಟ್ ವ್ಲಾಗ್ ಅಂಟಿಲ್ ದೆನ್ ಟಾಟಾ ಬೈ ಬೈ ಟೇಕ್ ಕೇರ್